ಹಾಯ್ ಮತ್ತೆ ರಿಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿರಲೆ ಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಾಡ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೆ ಲೈಕ್ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತದ್ದು ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನಿತ ರೆಸಿಪಿ ನಮ್ಮ ಸ್ಟಾರ್ಟ್ ಮಲ್ಪಗ ಒಂಚೆನ್ನ ಸ್ಯಾಂಡ್ವಿಚ್ ರೆಸಿಪಿನಿಗಳು ಶೇರ್ ಮಾಡ್ತಂದಿರಲ್ಲ ವಿಡಿಯೋನು ಕಂಟಿನ್ಯೂ ತಲೆ ಫಸ್ಟ್ ಡೇನು ಒಂಜಿ ಕಪ್ಪುದಾತು ಪದೆಂಗಿನ ನೀರಿಡು ಪಾಡ್ದು ಬುದ್ದುಲ್ರೆ ಬಿಡುತ್ತೆ ಒಂಜಿ ಮುಂಜಿ 4 ಗಂಟೆ ಬುದ್ದುಲೋಡವು ಸರಿಟ್ ಗ್ರೈಂಡ್ ಮಲ್ಪರೆ ಬರ್ರೆಗ್ ಇನ್ನು ಮಿಕ್ಸಿ ಜಾರು ಪಾಡ್ದು ಗೆತ್ತೊಂಡೆ ಐಕಿತ್ತು ಒಂಜಿ 4 ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿ ರುಚಿಗೆ ಬೋಡಾಯ್ನದು ಉಪ್ಪು ಇತ್ತಿನ ಪಾಡ್ದು ಕಾಯ್ಕ್ ಮತ್ತು ಗ್ರೈಂಡ್ ಮಲ್ತೈತನ್ವೆ ಗ್ರೈಂಡ್ ಮಲ್ತದ್ದು ರೆಡಿ ಆತುಂಡು ಒಂದಿನ ಒಂಜಿ ಬೌಲುಗ್ ಪಾಡ್ಗನಮ್ಮ ಬೌಲುಗ್ ಪಾಡ್ದು ಗೆತ್ತಂದೆ ಒಂಜಿ ಕಪ್ಪು ದತ್ತು ರವ ಬೊಕ ಒಂತೆ ದೈ ಪಾಡೊಂದುಲ್ಲೆ ಒಂಜಿ 2 ಸ್ಪೂನ್ ದಾತು ದೈ ಪಾಡ್ದು ಒಂದಿನ ಸರಿ ಮಿಕ್ಸ್ ಮಲ್ಪೊಡು ದೈ ಬೊಕ ರವ ಸರಿಟ್ ಮಿಕ್ಸ್ ಆವೊಡು ಬೊಕ ರವ ಒಂಚೂರು ಬುದುಲೋಡು ಅದಕ್ಕೋಸ್ಕರ 10 ನಿಮಿಷ ಇಂಚನೆ ರೆಸ್ಟಿಗೆ ಬಿಡೋಡು ಹಾಪುಂಡು ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಸರಿಟೊರ ಮಿಕ್ಸ್ ಮಲ್ತೊನ್ಗ ಕರೆಕ್ಟ್ ಮಿಕ್ಸ್ ಆಂಡ್ ಇತ್ತು 10 ನಿಮಿಷ ಬಿಡ್ಪೆ ಇಂಚನೆ 10 ನಿಮಿಷದ ಬೊಕ್ಕ ನೆಕ್ಕ್ ಯಾನ್ ಒಂಜಿ ಇನೋದ ಪ್ಯಾಕೆಟ್ ಪಾಡ್ವೆ ಐಟಿಡ್ ಬೊಕ್ಕ ಚೂರು ಏನ್ ನೀರು ಪಾಡ್ದು ಅದನ್ನು ಮಿಕ್ಸ್ ಮಲ್ಪೆ ಮಸ್ತ್ ತಿರ್ಗವನ್ ಬೊಚ್ಚಿ ಹೊರ ಸರಿಟ್ ಮಿಕ್ಸ್ ಆಂಡಯ್ಯವು ನೀನು ಎಲೆಕ್ಟ್ರಿಕ್ ಸ್ಯಾಂಡ್ವಿಚ್ ಮೇಕರ್ ತಿತ್ತಂದೆ ಒಂದಿನ ಮಗೆ ಬೈದಿತ್ತೆ ಆಯ್ ಬನ್ನಾಗ 19 ನಾವು ಲಿತ್ತಿನೇನು ಚಾ ಐಟೀನಿ ಮಲ್ಪುಗ ಬಂದು ಒಂಚೂರು ಬಟರ್ ಗ್ರೀಸ್ ಮಲ್ತೊಂದುಲ್ಲೆ ಅನ್ನೆಕ್ಕ ಇತ್ತೆ ಬ್ಯಾಟರ್ ರೆಡಿ ಮಲ್ದೈತೆ ಅವೇನು ಫಸ್ಟ್ ಪಾಡ್ವೆ ಮಸ್ತ್ ದಪ್ಪ ಪಾಡ್ರೆ ಬಲ್ಲಿ ಕಾಯರೆ ಮಸ್ತ್ ಟೈಮ್ ತಗೊಂಡು ತಿಳುಟ್ ಬಿಡ್ಪಾವೇನು ಸ್ಪೂನ್ ಉಡಂತೆ ಸ್ಪ್ರೆಡ್ ಮಲ್ಪೆ ಸರಿಟ್ ಕುಡಿಗಡೆ ಸ್ಪ್ರೆಡ್ ಮಲ್ಪೊಡು ಸ್ಪ್ರೆಡ್ ಆಂಡತೆ ಇತ್ತೇನು ವೆಜಿಟೇಬಲ್ ಪೂರ ಕಟ್ ಮಲ್ದೆ ಶಿಮ್ಲಾ ಮಿರ್ಚಿ ಟೊಮೆಟೊ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಟೊಮೆಟೊದೇನು ಬಿತ್ತು ಪೂರ ಕಲಿದು ಏನು ಕಟ್ ಮಲ್ತೀನಿ ಇತ್ತೇನಕ್ಕೆ ಏನು ಸ್ಪ್ರೆಡ್ ಮಲ್ಪೆ ಒಂತೆಂತೆನೆ ಪಾಡ್ದು ಕುಡಿಗಡೆಲ್ಲ ಸ್ಪ್ರೆಡ್ ಆವಡು ಕರೆಕ್ಟ್ ನೆಕ್ಕ್ ಕಾರ್ನ್ ಇತ್ತಂಡ ಅವಲ ಪಾಡೊಲಿ ಕ್ಯಾರೆಟ್ ಪಾಡೊಲಿ ಎಕ್ಸ್ಟ್ರಾ ಬೇತೆ ವೆಜಿಟೇಬಲ್ ಯೂಸ್ ಮಲ್ಪೊಲಿ ಇತ್ತೆ ಚಿಲ್ಲಿ ಫ್ಲೆಕ್ಸ್ ಪಾಡೊಂದುಲ್ಲೆ ಚೂರು ಖಾರ ಬೋಡತೆ ಅದಕ್ಕೋಸ್ಕರ ಆ್ಯಡ್ ಬೊಕ್ಕ ಅರಿಗ್ಯಾನೋ ಒಂದು ಪೂರ ಪಾಡ್ದ ಇಪ್ಪಕ ಒಂತೆ ಚೀಸ್ ಪಾಡೊಂದುಲ್ಲೇನು ಏನು ಇಂಚ ಪೂರ ರೆಸಿಪಿ ಮಲ್ಪುನು ಏನು ಮಗೆ ಇತ್ತಡ ಮಾತ್ರ ಇಜ್ಜಿ ನಂಗೆ ಇಷ್ಟ ಆಪು ಜಾತ್ ಐತಂಡ ಒಂಚಿ ಮಲ್ಪುಗ ಅಂತ ಇಂಟ್ರೆಸ್ಟ್ ಬರ್ಪುಂಡು ಚೊಕ್ಲೆಗ್ ಇಷ್ಟ ಆಪುಂಡತ್ತ ಬಂದು ಮಲ್ಪುನು ನಾನು ಮಸ್ತ್ ಕಮ್ಮಿ ಇಂಚಿನ ರೆಸಿಪಿ ಮಲ್ಪುನು ಮಿತ್ತಗೂ ಕೂಡ ಒಂತೆ ಏನು ಬ್ಯಾಟರ್ ಇತ್ತನತ್ತೆ ಅವೇನು ಪಾಡ್ದು ಸ್ಪ್ರೆಡ್ ಮಲ್ತೊಂದುಲ್ಲೆ ಒಂದು ಬಂದ್ ಮಲ್ಪುಗ ಲಾಕ್ ಮಲ್ತದು ಬಟನ್ ಆನ್ ಮಲ್ತೆ ಇತ್ತೇನಿಕ್ಲೆ ರೆಡ್ ಲೈಟ್ ತೋಜುಂಡತೆ ರೆಡ್ ಲೈಟ್ ದ ಬದಿಟ್ ಗ್ರೀನ್ ದೊಟ್ಟುಗು ಎಲ್ಲೋ ಲೈಟ್ ಉಂಡು
ಕಂಪ್ಲೀಟ್ ಗ್ರೀನ್ ಲೈಟ್ ಅನ್ಬಿಟ್ಟು ಎನ್ನ ಕೈತಲ್ಡು ತೋಜಾವೆತ್ತೆ ಒಂದು ಎಲ್ಲೋ ಲೈಟ್ ಇತ್ತಿನ ಕಂಪ್ಲೀಟ್ ಗ್ರೀನ್ ಆನಮುಟ ಒಂದು ಎಲ್ಲ ಗ್ರೀನ್ ಆಂಡ್ ನಮ್ಮ ಒಂದೇನು ಸ್ಯಾಂಡ್ವಿಚ್ ಮಲ್ಪೋಡು ಹಾಪುಂಡು ಆ ಟೈಮ್ ಬುಡೋಡು ಹಾಪುಂಡು ಮತ್ತು ರೆಡಿ ಆತನು ರೆಡ್ ಸೈಡ್ಲ ಫ್ರೈ ಆದ ಸ್ಯಾಂಡ್ವಿಚ್ ಮಸ್ತ್ ಶೋಕುಡು ರೆಡಿ ಆತುಂಡು ಇதில் ಎಂಚಾತನು ಪಂದ ಎಣ್ಣಕ್ಲೆಗ್ ರೆಡ್ ಸೈಡ್ ಇಡ್ಲ ತೋಜಾವೆ ಕರೆಕ್ಟ್ ಗೆತ್ತದು ಗ್ರಿಲ್ ಮಲ್ದಿನ ದಾಲ ಒಂದಾತಿಜಿ ಶೋಕ್ ಆತುಂಡು ಬೆಚ್ಚ ಬೆಚ್ಚನೆ ಟೊಮೆಟೊ ಕೆಚಪ್ ತಟ್ಟು ತಿನ್ರಿಗೆ ಮಸ್ತ್ ಶೋಕ್ ಆಪುಂಡು ದೆನ್ ಕಟ್ ಮಲ್ತದು ತೋಜಾವೆ ತುಲೆ ಎಂಚಾತನೆಂದು ತೂವರೆಗ್ ಸಿಂಪಲ್ ಉಂಡು ಆಂಡ ಮಸ್ತ್ ಟೇಸ್ಟ್ ಆಪುಂಡು ನಿಕ್ಕುಲ ಒಂದೇನು ಟ್ರೈ ಮಲ್ತುಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದು ತೂವೊಂದುಲ್ಲೆರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವೀಡಿಯೋನು ಶೇರ್ಲ ಮಲ್ಪಲೆ ಬಂದು ಇನ್ನಿಂತ ವೀಡಿಯೋ ನೀಟಿಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.